ನಮಸ್ಕಾರ ಮಾತಿರೆಗ್ಲ ಇನಿತ ವಿಡಿಯೋಡು ನಮ್ಮ ಮಸ್ತ್ ರುಚಿಯಾಯಿನ ಈ ಮಟನ್ ದಗಸಿನ ಎಂಚ ಮನ್ಪುನಿಂದು ತೂಕ ಅಂಚನೆ ಈ ಮಟನ್ ಗ್ರೇವಿಗೂ ಎಡ್ಡೆ ಕಾಂಬಿನೇಷನ್ ಆಯ್ನ ನಮ್ಮ ತುಳುನಾಡ್ದ ವೆರಿ ಫೇಮಸ್ ನೀ ದೋಸೆಲ್ಲ ಮಂತೊಂದುಲ್ಲ. ವಿಡಿಯೋನು ಕಂಪ್ಲೀಟ್ ಆದ ತೂಲೆ ಅಂಚನೆ ತೂಯಿ ಬೊಕ್ಕ ವಿಡಿಯೋ ಎಂಚ ಆತನಂದು ಕಮೆಂಟ್ ಸೆಕ್ಷನ್ ತೆರಿಪಾಯರೆಗ್ ಮಾತ್ರ ಮರಪೋರ್ಚಿ. ಅಂಚನೆ ಇಂಕಲ್ನ ಚಾನೆಲ್ಗೆ ನಿಖಿಲ್ ಸಬ್ಸ್ಕ್ರೈಬ್ ಆದಿತ್ತು ಜಂಡ ಇನ್ನಿಯೇ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಸರಿ ಅಂಚಂಡ ಇನಿತ ವಿಡಿಯೋನು ಶುರು ಮಲ್ಪುಗ. ಇನಿ ಗ್ರೇವಿ ಮನ್ಪೆರೆಗಂದು ಸುಮಾರು 1 kg ದಾತ ಮಟನ್ ದೆತ್ತೊಂದ. ಅವು ಬೇಯರೆಗ್ ಮುಲ್ಪ ಒಂಜಿ ಕುಕ್ಕರ್ಗ್ 2 ಚಮಚದಾತ ತಾರೆದ ಎಣ್ಣೆ ಪಾರ್ದು ಅವು ಬೆಚ್ಚ ಅನಗ ಎಲ್ಲಿ ಎಲ್ಲಿಗಾದ ಕಟ್ಟು ಮಂತದಿತ್ತಿನ 2 ನೀರುಳ್ಳಿನ ಪಾರ್ದು ಫ್ರೈ ಮಂತೊಂಡೆರು. ನನ್ನ ಐಕೆ ಕಟ್ಟು ಮಂತದಿತ್ತಿನ ಒಂಜಿ ಟೊಮೆಟೊ ಬೊಕ್ಕ ಉದ್ದಗ ಕಟ್ಟು ಮಂತನ 2 ಕಾಯಿ ಮುಂಚಿನ ಪಾರ್ದು ಫ್ರೈ ಮಂತೊಂದುಲ್ಲೆರು. ನೀರುಳ್ಳಿ ಟೊಮೆಟೊ ಪೂರ ಚೂರು ಫ್ರೈ ಆನಗ ಶೋಕುಡು ತೆಕ್ಕದ ಕಟ್ಟು ಮಂತದಿತ್ತಿನ ಒಂಜಿ ಬೌಲ್ದಾತು ಕೊತ್ತಂಬರಿ ಸೊಪ್ಪುನ್ನ ಪಾಡಿಯರು. ಕೊತ್ತಂಬರಿ ಸೊಪ್ಪುದ ಪಜ್ಜಿ ಸ್ಮೆಲ್ ಪೋಪುನಾತು ಪೊರ್ತು ಐನ್ ಎಡ್ಡೆ ಫ್ರೈ ಮನ್ಪೊಡು. ನನ ಶೂಕುಡಿ ಕ್ಲೀನ್ ಮಂತದಿತ್ತಿನ ಮಟನ್ದ ಪೀಸನ್ ಪೂರ ಕುಕ್ಕರ್ಗೆ ಪಾರ್ದು ಒರ ಟೊಮೆಟೊ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪುದೊಟ್ಟಿಗೆ ಐನು ಸರಿ ಮಿಕ್ಸ್ ಮಂತನೋಡು. ನನನೇಕ 1 ಚಮಚದಾತ ಮಂಜಲ್ದ ಪೊಡಿಲ ಒಂತೆ ಪಂಡ ರುಚಿಗೆ ಪೋಡನಾತ ಕಲ್ಲುಪ್ಪುಲ್ನ ಪಾಡೊಂದುಲ್ಲೆರು. ಮಟನ್ ಚೂರ್ ಬೆಚ್ಚ ಅನಗ ಒಂತೆ ನೀರು ಬುಡ್ಪೊಂಡು ಐದು ಬೊಕ್ಕ ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದು ಬೇಯರಿದಿ ಒಂದುಲ್ಲೆರು. ಇಂದು ಬೇಯರೆಗ ಸುಮಾರು 7-8 ವಿಸಿಲಾಂಡಲ ಬೋಡಾಪುಂಡು. ನನ ಮಟನ್ದ ಗ್ರೇವಿ ಮನ್ಪೆರೆಗ್ ಬೋಡಾಯ್ನ ಇಂಗ್ರೀಡಿಯೆಂಟ್ಸ್ ಪೂರ ಸುರುಕು ಫ್ರೈ ಮಂತೊನ್ಗ. ಐಕ್ ಮುಲ್ಪ ಒಂಜಿ ಬಣಲೆ ದೀದು 2 ಚಮಚದಾತ ತಾರಾಯ್ದ ಎಣ್ಣೆ ಪಾರ್ದು ಅವು ಬೆಚ್ಚ ಅನಗ 3-4 ಚಮಚದಾತ ಕೊತ್ತಂಬರಿ ಪಾರ್ದು ಫ್ರೈ ಮಂತೊಂದುಲ್ಲೆರು. ಕೊತ್ತಂಬರಿ ಚೂರು ಫ್ರೈ ಆನಗ ನೇಕ 1 ಚಮಚದಾತ ಜೀರಿಗೆಲ ಬೊಕ್ಕ 1 ಚಮಚದಾತ ಎಡ್ಡೆ ಮುಂಚಿಲ ಪಾರ್ದು ಫ್ರೈ ಮಂತೊಂದುಲ್ಲೆರು. ನೇಕ 1/2 ಚಮಚದಾತ ಸೋಂಪು ಚೂರು ಚೆಕ್ಕೆ ಬೊಕ್ಕ 3-4 ಲವಂಗ ಪಾರ್ದು ಫ್ರೈ ಮಂತೊಂದುಲ್ಲೆರು. ನನ ಎಲ್ಲಿಗಾದ ಕಟ್ಟು ಮಂತದಿದ್ದನ ಒಂಜಿ ನೀರುಳ್ಳಿ ಒಂಜಿ 10 ಬೆಳ್ಳುಳ್ಳಿದ ಎಸಳು ಬೊಕ್ಕ 1 ಇಂಚಿದಾತು ಶೂಂಠಿನ ಕಟ್ಟು ಮಂತದ ಪಾಡೊಂದುಲ್ಲೆರು. ನೇನ್ ಪೂರ ಚೂರು ಫ್ರೈ ಮಂತದ ಬೊಕ್ಕ ಒಂತೆ ಕರಿಬೇವುದ ತಪ್ಪು ಬೊಕ್ಕ 1/2 ಚಮಚದಾತ ಗಸಗಸೆ ಪಂಡ ಪಾಪಿ ಸೀಡ್ಸ್ ಪಾಡಿಯರು. ಪೂರ ಇಂಗ್ರೀಡಿಯೆಂಟ್ಸ್ ಫ್ರೈ ಆಯಿ ಬೊಕ್ಕ 1 ಕಪ್ಪುದಾತು ಪೆರಿದೀತನ ತಾರೇಲ ಪಾಡ್ದು ಎಡ್ಡೆ ಪೊತ್ತುದು ನೇನ್ ಪೂರ ಮಿಕ್ಸಿ ಜಾರಿಗೆ ಪಾಡ್ದು ಕಡೆದೀತಿದ್ದೆರು. ಅಂಚನೆ ಕಡೆನಗ ಪೋತ್ತುದು ದೀತಿನ ಪತ್ತಿದ್ದ ಪದ್ರಾಡು ಕೆಂಪುದ ಮುಂಚಿ ಪಂಡ ಬ್ಯಾಡಗ ಚಿಲ್ನೆಲ್ಲ ಪಾಡೊಂದೆರು. ಆದ್ ಪೊರ್ತಾನಗ ಮುಲ್ಪ ಕುಕ್ಕರ್ಡ್ ನಮ್ಮ ಬೇಯರೆಗ ದೀತಿನ ಮಟನ್ಲ ಎಡ್ಡೆ ಬೇಯ್ತದಿತ್ತಡು. ನನ್ನ ಬೇಯ್ತದಿನ ಮಟನ್ಗ ಕಡೆದೀತನ ಮಸಾಲನ್ ಪಾಡ್ದು ರುಚಿಗೆ ಈತ ಬೋಡ ಆತ ಕಲ್ಲುಪ್ಪುಲ್ಲ ಪಾಡ್ದು ಗ್ರೇವಿನ ಕೊದ್ದಿರೆಗದಿ ಒಂದುಲ್ಲೆರು. ನನ ಮುಲ್ಪ ನೀರ್ ದೋಸೆ ಮನ್ಪೆರೆಗಂದ 2 ಕಪ್ಪುದಾತು ಸೋನಾ ಮಸೂರಿ ರೈಸನು 3 ಗಂಟೆಗ್ ತುಂಬು ಬೊದಲೆರಿಗ್ ಪಾರ್ದಿತ್ತೆರು. ನಾರ್ಮಲ್ ಬೋಲಂತ ಅರಿಟ್ಲ ನೀರ್ ದೋಸೆ ಮನ್ಪೋಲಿ ಅಂಡ ಸೋನಾ ಮಸೂರಿ ಅರಿಟ್ ಮಂತನ ನೀರ್ ದೋಸೆ ಜಾಸ್ತಿ ರುಚಿ ಒಪ್ಪುಂಡ್ ಪಂಡದು ಎಂಕಿಲಿನಿ ನೀರ್ ದೋಸೆ ಮನ್ಪೆರೆಗ್ ಸೋನಾ ಮಸೂರಿ ಅರಿಂದೆ ತೊಂದ ನೇಕ ಒಂತೆ ನೀರ್ಲ ಒಂತೆ ಕಲ್ಲುಪ್ಪುಲ್ನ ಆಡ್ ಮಂತದು ತೆಲ್ಪುಗು ಕಡೆದಿ ಒಂದುಲ್ಲೆರು. ದೋಸೆ ಮನ್ಪೆರೆಗ್ ಸುಲಭ ಆಪುಂಡ್ ಪಂದ್ ಕೆಲವೇರೆ ನಾನ್ ಸ್ಟಿಕ್ ತವಟ್ಲ ಮನ್ಪೊಯ್ರು ಅಂಡ ಕರ್ಬದ ಕಾವಲಿಗ್ ತಾರೇದ ಎಣ್ಣೆ ಪೂಜೆದ ಮನ್ಪುನ ನೀರ್ ದೋಸೆನೆ ಮಸ್ತ್ ರುಚಿ ಆಪುಂಡು. ದುಂಬು ಪೂರ ಎಣ್ಣೆ ಪೂಜೆರೆಗ್ ಇತ್ತದ ಲೆಕ್ಕ ಬ್ರಷ್ ಯೂಸ್ ಮಂತೊಂದು ಇತ್ತಜೆರು. ಇಂಚ ಬಾರೆದ ದಂಡನ ಕಟ್ತದ ಐತ ಒಂಜಿ ಪೀಸದ ತಂದು ಕಾವಲಿಗ್ ಎಣ್ಣೆ ಪೂಜೆ ಒಂದಿತ್ತೆರು. ಅಂಚನೆ ನಿಕಲ್ ತೂದುಪ್ಪರ್ ನಮ್ಮ ಅಮ್ಮ ನಕಲ್ ದೊಡ್ಡ ನಕಲ್ ಪೂರ ಎಣ್ಣೆ ಪೂಜೆರೆಗ್ ನೀರುಳ್ಳಿನ ಯೂಸ್ ಮಂತೊಂದಿತ್ತೆರು. ನೀರುಳ್ಳಿನ ಐತ ಚೋಲಿ ತೆತ್ತದು ಐನ ಅರ್ಧ ಕಟ್ಟು ಮಂತದು ಐಕ್ ಮರತ ಒಂಜಿ ಕೋಲು ತಿಕ್ಕದು ಎಣ್ಣೆ ಪೂಜೆ ಒಂದಿತ್ತೆರು. ಎಂಕ್ಲಿಡೈನಿ ಕೋಲು ಇಜ್ಜಾಂಡ್ ಐಕ್ ಒಂಜಿ ಫೋರ್ಕ್ನ ತಿಕ್ಕದು ಎಂಚ ಎಣ್ಣೆ ಪೂಜೆನಿಂದ ತೋಜ ಒಂದುಲ್ಲೆರು.
ನೀರುಳ್ಳಿಡಿ ಎಣ್ಣೆ ಪೂಜಿದ ಮಂತನ ದೋಸೆ ಲಕ್ಕ ಎರೆಗ್ಲ ಸುಲಭ ಆಪುಂಡು ಅಂಚನೆ ಐತ ಪರಿಮಳಲ ಎಡ್ಡೆ ಬರ್ಪುಂಡು. ಅಂಚನೆ ಕರ್ಬದ ಕಾವಲಿಡು ನೀರ್ ದೋಸೆ ಮನ್ಪುನಗ ಒರೋರ ದೋಸೆ ಲಕ್ಕುಜ್ಜಿ ಅಪಗ ತಾರೆದ ಎಣ್ಣೆಗ್ ಚೂರು ಪೆತ್ತದ ನೇ ಪಂಡ ಗೀನು ಮಿಕ್ಸ್ ಮಂತದು ಕಾವಲಿಗೆ ಪೂಜೋಡು ದೋಸೆ ಲಕ್ಕ ಎರೆಗ್ ಸುಲಭ ಆಪುಂಡು. ಅಂಚನೆ ದೋಸೆದ ಪರಿಮಳಲ ಎಡ್ಡೆ ಒಪ್ಪುಂಡು. ನೀರ್ ದೋಸೆ ಆವೊಂದು ಉಪ್ಪುನಗ ಅಂಚಿದ್ದು ಮಟನ್ದ ಗ್ರೇವಿಲ ರೆಡಿ ಆದಿತ್ತಂಡು. ನೀರ್ ದೋಸೆ ದೊಟ್ಟಿಗೆ ಅಂತೂ ಎಂಕಲ್ ಇನಿ ಮಂತದ ಮಟನ್ದ ಗ್ರೇವಿ ಎಡ್ಡೆ ಕಾಂಬಿನೇಷನ್. ನಿಖಿಲ್ನವರ ಇಲ್ಲಲ್ ಟ್ರೈ ಮಂತದ್ ತೋಲಿ ಎಂಚ ಆತಣಂದು ಎಂಕ್ಲೆಗ್ ತೆರಿಪಾಲೆ. ಅಂಚನೆ ಈ ರೆಸಿಪಿನ ನಿಖಿಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಟ್ಟುಗ್ಲ ಶೇರ್ ಮನ್ಪುಲೆ. ಸರಿ, ನನೊಂಜಿ ಎಡ್ಡೆ ಅಡಿಗೆ ದೊಟ್ಟುಗು ಎಂಕಲ್ ನಿಕ್ಲೆಗ್ ಪಿರತಿಕ್ವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.